ಪೂರಕ್ಲೆಗ್ಲ ನವರಾತ್ರಿ ಪರ್ಬದ ಎಡ್ಡೆಪ್ಪುಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನಿಗ್ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ ದೇವಿಗ್ ಒಂಜಿ ನೈವೇದ್ಯ ರೆಡಿ ಮಲ್ಪುಗ ಐಕ್ ಮುಲ್ಪತುಲೆ ಯಾನ್ ಒಂಜಿ ತೋಪು ದಿಯೆ ಗ್ಯಾಸ್ಡ್ ಐಕ್ ಅರ್ಧ ಕಪ್ಪುದಾತ್ ಬೆಲ್ಲ ಅರ್ಧ ಕಪ್ಪುದಾತ್ ನೀರ್ ಪಾರ್ದ್ ನಮ್ಮ ಬೆಲ್ಲನ ಫಸ್ಟ್ ಕರಪವುಗ ನಿಕುಲು ನನ್ನಲ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವಿನ ಆಲ್ ಪಂದ್ ಪ್ರೆಸ್ ಮಲ್ಪ್ಲೆ ಈತ ತುಲೆ ಬೆಲ್ಲ ಕರಂಡ್ ನಮ್ಮೊಂದೆನು ಜಾದೀಕ ಪಾಕ ಮಲ್ಪರೆಜ್ಜಿ ಈತ ನೆಕ್ಸ್ಟ್ ಯಾನ್ ಅವೇ ಗ್ಯಾಸ್ಗ್ ಒಂಜಿ ಪಾತ್ರ ದಿಯೆ ಐಕ್ ಮುಲ್ಪ ನೆಯ್ಯಿ ಪಾಡೊಂದುಲ್ಲೆ ಮಲ್ಲ ಸ್ಪೂನು 2 ಸ್ಪೂನು ನೆಯ್ಯಿ ಒಂದು ಇಲ್ಲಲೆ ಮಲ್ದೆನ ನೆಯ್ಯಿ ಒಂದು ವಿಡಿಯೋನ ಆಲ್ರೆಡಿ ಅಪ್ಲೋಡ್ ಮಲ್ದೆ ನಿಕುಲು ತೂದಿಜ್ಜಂಡ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ಡ್ ಲಿಂಕ್ ಕೊರ್ದಿಪ್ಪೆ ಖಂಡಿತ ತೂಲೆ ಮಸ್ತ್ ಸುಲಭ ನೆಯ್ಯಿ ಮಲ್ಪರೆ ಈತ ತುಲೆ ನೆಯ್ಯಿ ಬೆಚ್ಚಾಕಿನ ನಮ್ಮ ಬೀಜಲ ದ್ರಾಕ್ಷಿಲ ಪಾಡ್ಯ ಒನ್ಗೇಲ್ ದ್ರಾಕ್ಷಿ ಒಂದು ತುಲೆ ಒನ್ಗೇಲ್ ದ್ರಾಕ್ಷಿ ಉಬ್ಬುದು ಬತ್ತಂಡು ಈತೆ ನಮ್ಮ ನೆಕ್ ಲವಂಗ ಪಾಡ್ಗ ಒಂಜಿ 3-4 ಲವಂಗ ಬೊಕ್ಕ ಏಲಕ್ಕಿ ಚೂರು ಪಾಡ್ದು ಇಂಚನೆ ಮಿಕ್ಸ್ ಮಲ್ಪುಗ ಇತ್ತೆ ನಮ್ಮ ಯಾನ್ ಬೇಯ್ಪದೀತಿನ ಬಳಂತೆ ನುಪ್ಪುನು ಪಾಡೊಂದುಲ್ಲೆ ಏನು ಫಸ್ಟಿಗೆ ಬೇಯ್ಪದಿಯೊಂದೆ ಅವೇ ನುಪ್ಪುನು ಪಾಡೊಂದುಲ್ಲೆ ಒಂದೇ ನಮ್ಮ ಶೋಕು ಇಂಚ ಮಿಕ್ಸ್ ಮಲ್ಪೊಡು ನೆಯ್ಟ್ ಒಂತೆ ಪೊರ್ತು ಒಂಜಿ 5 ನಿಮಿಷ ಇಂಚ ನಮ್ಮ ನೆಯ್ಟ್ ಮಿಕ್ಸ್ ಮಲ್ಪೊಡು ನಿಕ್ಲಿಗೆ ಈಯನ್ನ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ತದು ಕಮೆಂಟ್ ಮಲ್ತು ಪನ್ಲೆ ಎಂಚಾತನಂದು ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಇತ್ತ ತುಲೆ ಒಂಜಿ 5 ನಿಮಿಷ ಆಕಿನ ನಮ್ಮ ಒಂದು ಬೆಲ್ಲ ಕರಪದೀತದ ಅವೇನು ಒಂಜಿ ಅರಿಪೆಡ್ ಅರ್ತದ ಪಾಡ್ಗ ಕಜವುದಾಲ ಇತ್ತಂಡ ಇಟ್ಟು ಅರಿಪೆಡ್ ಅರ್ತಂಡ ಲ್ಯಾಕ್ ಆಪುಂಡು ಇತ್ತ ತುಲೆ ಒಂದೇ ನಮ್ಮ ಶೋಕು ಮಿಕ್ಸ್ ಮಲ್ಪುಡು ಇಂಚ ಒಂದೇನು ಇಂಚ ಮಿಕ್ಸ್ ಮಲ್ತದ ನಮ್ಮ ಲೋ ಫ್ಲೇಮಡ್ ಮುಚ್ಚಲ ಮುಚ್ಚಿದು ಬೇಯರೆ ಬಿಡೋಡು ಅವು ಫುಲ್ಲು ಬೆಲ್ಲದ ಪಾಕುಡ ನುಪ್ಪು ಕೂಡ ಬೇಯೋಡು ಶೋಕು ಬೇಯಡು ಇದೊಂದು 10 ನಿಮಿಷ ಹಾಕಿನ ತುಲೆ ಬೆಲ್ಲದ ಪಾಕ ಆಲ್ಮೋಸ್ಟ್ ನುಪ್ಪು ಒಯ್ತೊಂದುಂಡು ಕಮ್ಮಿ ಆತನು ಇತ್ತೆ ನಮ್ಮ ಒಂಜಿ 1/4 ಕಪ್ಪುದಾತು ತಾರಾಯಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತದು ಹಾಕಿನ ತುಲೆ ಇತ್ತೆ ಫುಲ್ಲು ಡ್ರೈ ಆವೊಂದು ಬತ್ತಂಡು ನಮ್ಮ ಒಂದೇನು ತಾರಾಯಿನ ಮಿಕ್ಸ್ ಮಲ್ತದ ಶೋಕು ಕೂಡ ಒಂಜಿ 5 ನಿಮಿಷ ಮುಚ್ಚಲ ಮುಚ್ಚಿದು ಬುಡೋಡು ತುಲೆ ಮುಚ್ಚಲ ಮುಚ್ಚಿದು ಇದೊಂದು 5 ನಿಮಿಷ ಹಾಕಿನ ನಮ್ಮ ನೈವೇದ್ಯ ರೆಡಿ ಆ್ಯಂಡ್ ನಿಕ್ಲು ಖಂಡಿತ ಈ ನವರಾತ್ರಿಗೆ ವರ ಇಂಚ ಟ್ರೈ ಮಲ್ಪಲೆ ಮಸ್ತ್ ಎಡ್ಡೆ ಆಪುಂಡು ಈ ನೈವೇದ್ಯ ಐಕ್ದಾಲ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ಲ ಬೊಡ್ಚಿ ಮಸ್ತ್ ಸುಲಭ ಉಂಡು ತುಲೆ ನಮ್ಮ ನೈವೇದ್ಯ ರೆಡಿ ಆ್ಯಂಡ್ ಈತ ನಿಕ್ಲಿಗೆ ನಂಜಿ ನಿಕ್ ಪಾತ್ರೆಗೆ ಸರ್ವ್ ಮಲ್ತೋಜವೆ ಮಸ್ತ್ ಶೋಕ್ ಆತನು ಕಮ್ಮೆನಂತೂ ಸೋಕು ಬರೋದುಂಡು ಈ ನವರಾತ್ರಿಗೆ ನಿಗುಲು ಖಂಡಿತ ಮಲ್ಪಲೆ ಅಂಚನೆ ಆಯ್ನಾತ ಜನಕ್ಕೂ ಶೇರ್ ಮಲ್ಪಲೆ ಮಸ್ತ್ ಜನಕ್ಕೆ ಒಂದು ಹೆಲ್ಪ್ ಆವಡ್ ತುಂಬ ಸುಲಭ ದಿಢೀರಾದ ಆಪುಂಡು ಮಸ್ತದಲ್ಲ ಐಟಮ್ಸ್ಲ ಬುಡ್ಚಿ ನಿಕ್ಲಿಗೆ ಇಷ್ಟ ಅಂಡಂದೇನಿವೆ ಇಷ್ಟ ಅಂಡ ಆಯ್ನಾತ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಮಾತೆರೆಗ್ಲ ಈಯನ್ನ ವಿಡಿಯೋ ತುಯಿನೇಗ್ ಮಸ್ತ್ ಧನ್ಯವಾದ.